ಕುಪ್ಪೆಟ್ಟು ಮಾಯಕಾರಡ ಅಂಚನೆ ಅಪ್ಪೆ ಕುಪ್ಪೆಟ್ಟು ತಗಲುಟ್ಟಿಡ ಅಂಚನೆ ಕುಪ್ಪೆಟ್ಟು ಹಿರಿಯಾಣ ಆಟ ಇತ್ತದಿನೊಟ್ಟು ಪ್ರಾರ್ಥನೆ ಮತ್ತೊಂದು ಒಂಜಿ ರಾಜನು ಎಡಾಬಲದಿದೆ ನಮ್ಮ ಸಂಸಾರ ಕುಲಕೋಟಿ ಕುಟುಂಬ ಕೇವಲ ಅಪ್ಪೆ ಬಲೆ ತಮ್ಮಲ ಹೃದಯ ಬುದ್ಧಿ ಇಷ್ಟೇ ರಾಷ್ಟ್ರದ ಕುಟುಂಬ ರಾಷ್ಟ್ರ ತಂದು ವರ್ಷಾತ ಕಟ್ಟಣೆ ಕರಿಪಡ ಅಪೇಕ್ಷೆ ಪ್ರಕಾರ ಕುಪ್ಪೆಟ್ಟು ವರ್ಕೆಡೆ ಕೊರಗ ಮೇದೆ ಮತ್ತು ಕಟ್ಟು ಪ್ರಕಾರವಾದ ಓರ್ವಾರುಡು ಕಟ್ಟಾಯ ಚಿತ್ರ ಕೆಲಸ ಅವು ತಪ್ಪನ ಚಿತ್ರಗಳಿಗೆ ನಿಗಳ ಭೋಗದ ಕಟ್ಟಿನ ನಡಪಾಯಣ ಚಿತ್ರಗಳಿಗೆ ಮನುಷ್ಯ ಮಾತ್ರ ಮಾತ್ರ ಜೋಡು ಜೋಡ ನೆಲೆ ಬಲಸಿನಂಚಿನ ಬಸ ನೆಲೆ ಕೊರತನಂಚಿನ ಪೊಂಡೋಡು ನೀನಂಚಿನ ಸುತ್ತಿಗೆಡೆ ಮಲ್ತನಂಚಿನ ಐತ ಸಿಂಗಾರಡು ಅನೇಕ ತರದ ತಪ್ಪಿಪ್ಪರೆ ಅವು ಅಂಚಿನ ವಿಷಯಗಳಿಗೆ ಎತ್ತದ ತಟ್ಟಬಾರದು ಅಮೃತಗಳಿಗೆ ಕೈಗೂಡಾದು ಸಂಸಾರ ಕೊಡ್ತನ ಪಟ್ಟಿಯ ಬರಕೆ ಆರ್ಗಾಭೋಗ ವೃತ್ತಾದ ಕಟ್ಟೆ ಕಾಲಾದ ಮೆಚ್ಚಿನ ನಿಗಮಯ ಕಂಡಾರು ಅತಿ ಸಂತೋಷ ಮತ್ತೊಂದು ಸಂಸಾರ ಕುಲಕೋಟಿ ಕುಟುಂಬಕ್ಕೂ ಪಾಠಾದ ಪಾತ್ರ ಬರಂದಲಕ ನೂತಾದ ನಿಂತ ಬರಂದಲಕ ಸೂತ್ರಾಗಿನ ಕುಲನಿಗಳು ಸೂತ್ರಕ್ಕೂ ಬೇಲಿಮಾಯದಂತದು ಸೂತ್ರ ಅಡೆತದೆ ನಿತ್ತ ನಿತ್ತ ಕುಮ್ಮಾವಂದಲಕ ಮಡ್ಡಾಜಾವದ ಗೋಧಿಗದ ಕಮ್ಮ ಪುಲ್ಯಂದಲಕ ನೀರದ ಮರ ಬಗರಂದಲಕ ಮಣ್ಣದ ಕುಂದಂದಲಕ ನಾಗನಡ ಬಳಿಪ ಬಾಯಿ ಸರ್ಪ ಮಂಡ್ಯ ಪಂಚವರ್ಣದ ಈ ಕೆಂಡ ಪರಡಿದ ವಿಷಾಕ್ತ ಮಣ್ಣಿಡು ಆನತರೆ ನೇರ್ಕೊಂಡ ನೇರು ನೋರ್ತದು ಕೆಪಿತ ಕುಂಡಲ ಮುಂಕುದ ಮುತ್ತೇಸನ ಕಿಕ್ಕೆಲ ಕರಿಮಣಿ ಒತ್ತು ಬರ್ತದೆ ಸಂಸಾರ ಕುಲಕೋಟಿ ಕುಟುಂಬ ಪೊಯ್ನಾಲ್ಪ ಮತ್ತು ಕೀರ್ತಿ ಮಲ್ತ ನಡಪಾವಡು ಬಂದು ಒಂಜಿ ರಾಜ ಕೂಡಿ ಕುಟುಂಬ ತನ್ಮತ್ತಿಡು ತರದಕ್ಕ ಚಿತ್ರ ಪ್ರಾರ್ಥನೆ. ಅರಗಣಿನ ಕಾತೊಂದು ಬತ್ತನ ಚಿತ್ತನ ಪುತ್ತಿಗೆ ಸೋಮನಾಥ ದೇವರ ಮಹಾಪೂಜೆಗೆ ತರತಗ್ಗಾದು ಗ್ರಾಮ ಸೀಮೆಯನ್ನು ಕಾತೊಂದು ಬತ್ತನ ಚಿತ್ತನ ಸುಬ್ರಾಯ ದೇವರನ ಆಧಾರವನ್ನು ಪಡೆತೊಂದು ರಾಜ್ಯಗೂ ಎದಗುರು ಚಿತ್ತನ ಕುಕ್ಕಿಂದಾಯ ಕೊರಮಂದಾಯ ಪ್ರಕಾರವಾದ ಇರುವೆರು ಬೈದರನ ಆಧಾರವನ್ನು ಪಡೆತೊಂದು ಈ ಕೇಂದ್ರ ವರ್ಗದ ಕುಲಾಕುಟುಂಬ ಆರಾಧನಾ ಕರ್ತವ್ಯ ಮೂಲನಾಗನ ಪಂತನು ಪತ್ತೊಂದು ಈ ಭೂಮಿದ ಪ್ರಕಾರ ಅಧಿಪತಿರಾಜ ಮೆರೆಯುವ ಚಿತ್ರ ನಾಗವೇರ್ಮನ ಸತ್ಯನದು ಮುದಿ ಒಂದು ಚಾವರ್ತ ಬಾಮಡು ಅಧಿಕಾರು ಮೆರವ ಚಿತ್ತಿನ ಅಮನೂರ್ನ ಪ್ರಕಾರವಾದ ಧರ್ಮನದು ಮುದಿ ಒಂದು ಅಧಿಕಾರವನ್ ಚಿತ್ತನ ಮೂಲಮೈಸಂದಾಯ್ ಧರ್ಮರಸು ಉಲ್ಲಾಯನ ಧರ್ಮನದು ಮುದಿ ಒಂದು ಜುಮಾದಿ ಮಂಟಾನನ ಕಟ್ಸಲದ ಬಾಮಗು ತರತಗ್ಗಾದು ಮೇಯಾರ್ಗದ ಶಕ್ತಿ ಅಪ್ಪೆಕಲ್ಲುಟ್ಟಿ ಪರಮಾತ್ಮ ಪಂಜುಲ್ಲಿನ ಒಲವನ್ನು ಪಡೆತೊಂದು ಕುಪ್ಪೆಟ್ಟು ಮಾಯಕಾರನ ಧರ್ಮನದು ಮುದಿ ಒಂದು ಪಿದೈದ ಕಟ್ಟುಕಾವಲದ ಶಕ್ತಿ ಅದೇಕಿದ ಪ್ರಕಾರವಾದ ದೈವ ಗುಲಿಕ ಪಂಜುಲ್ಲಿನ ಧರ್ಮನದು ಮುದಿ ಒಂದು ರಾಜ್ಯ ಕೂಡಿ ಕಲಟ ಸೇರ್ದಿನ ಸದ್ಭಕ್ತರಿನ ತನ್ಮಧ್ಯಡು ಈ ಬರ್ಕೆದ ಬಾಮಡು ಪರಿವಾರ ಶಕ್ತಿಲಿಗೆ ತರೆತಗ್ಗಾದ ಮಲ್ಪನ ಚಿತ್ರ ಪ್ರಾರ್ಥನೆ. ಸ್ವಾಮಿ ಪರಿವಾರ ಶಕ್ತಿಲೆ ಯಾವರಾಣಿ ಶತಿಮಾನ ಕಾಲಡು ಈ ಬರ್ಕೆದ ಬಾಮಗು ಹಿರಿಯರ್ನ ಧರ್ಮನದು ಮುದಿ ಒಂದು ಬಲತಗಾರದ ಇದು ಬಗ್ಗೊಂದು ಪಡಲೆ ನಿರ್ಮಾಣ ಮಲ್ತೊಂದು ಬೈದರ ಚಿತ್ರ ನಿರ್ಣಯ ಮಾನವರಿ ಮದಿಪರ ಅಸಾಧ್ಯ ಆದ ಕೊಡಲ ಹಾನಿರ್ದು ಇನಿವರ ಮುಟ್ಟ ಈ ಧರ್ಮ ಚಾವಡಿ ದಾದಮಾತ ಪುಣ್ಯ ಕಾರ್ಯ ಬಾಗನು ಆವಡ ಇದಮುಟ್ಟ ಕುಲಾ ಕುಟುಂಬದ ಪತ್ತಪೆಜೋ ಕುಳ್ಳ ಪೊರ್ತುದ ಕಾರ್ಯನು ಪೊರುಳು ಮಲ್ಪಾವದು ಬೈದರಳ ಇನಿತಾತ್ ನೌಕು ಕುಲಾ ಕುಟುಂಬದ ತನ್ಮಧ್ಯಕು ಪ್ರಕಾರವಾದ ಪತ್ತಪೆಜೋ ಕುಲು ಏಕಾರಾಶಿ ಯಾವೊಂದು ನಮ್ಮೊಂದು ಬೈದನ ಚಿತ್ತನ ಸರ್ವಶಕ್ತಿಗಳ ಭೋಗದ ಕಟ್ಲೆಯನ್ನು ಕೊರ್ದು ಅಖೇರಿದ ಓಟು ಪ್ರಕಾರವಾದ ಸೂತ್ರಗೂ ಕಟ್ಟು ಕಾವಲಾಂಚಿತ್ರ ಶಕ್ತಿಗೂ ಪಂಜುಲ್ಲಿಗೂ ಪ್ರಕಾರ ನಿಯಮದ ಕಟ್ಟಿಡ ರಾಜ್ಯದ ಕಲಕಲಿ ಪುನಂಚಿತ್ರ ಸಂಪ್ರದಾಯ ಅದೇಕಿದ ಮನ್ನಡ ಪ್ರಕಾರವಾದ ಈ ಪ್ರಕಾರವಾದ ಸೇವೆ ಅಡಕಾದ ಬೋಣಲ ಇಂತಾತ್ರಕ್ಕೂ ಕುರ್ದುಂತೊಡೂ ಪನ್ಪಚಿತ್ರ ಭಕ್ತಿ ಪನ್ಪಂಚಿತ್ರ ಮೂರ್ತನು ದುಮ್ಮದೀದು ಕಾರ್ಯವಾಗು ಜತ್ತು ಬಿರಂಚಿತ್ರ ಕುಲಾ ಕುಟುಂಬ ಸರ್ವ ಕಾರ್ಯವಾಗೊಲ್ಲ ಮಲ್ತೊಂದು ಬರ್ತದೆ ಈ ಪೂರ್ತುರ ಪ್ರಕಾರವಾದ ಅಪ್ಪೆ ಅಮನೂರ್ನ ಪ್ರಕಾರ ದೂತಗಳ ಪ್ರಕಾರವಾದ ಸಂದನಚಿತ್ರಮಂಜಿ ಪ್ರಕಾರವಾದ ಐರ್ಭಾಗದ ಸೇವೆ ಮಲ್ತಿಚಿತ್ರ ಸೇವೆಲು ಅನೇಕ ಹೆಚ್ಚು ಕಮ್ಮಿ ಏರುಪೇರು ತಪ್ಪು ಸ್ಥಾಪನೆಪ್ಪು ಸರ್ವ ತಪ್ಪು ಸ್ಥಾಪನೆತ್ತನ ಪ್ರಕಾರವಾದ ಮಾಯುಡು ತೆರಕ ಮಲ್ತೊಂದು ಆ ಸೇವೆ ಕೊರ್ಪಿನ ಚಿತ್ರ ಪ್ರಕಾರವಾದ ಕುಲಾ ಕುಟುಂಬದ ತೈಟ್ ಪ್ರಕಾರವಾದ ಗಲಿಗಡಿ ವಿಷಗಳಿಗೆ ತಡಬಾರದು ಕೊರ್ದು ಎಡ್ಡೆ ಮೂರ್ತ ಎಡ್ಡೆಗಳಿಗೆ ಶೇಷ ರಾಶಿಡು ಕುರಿಂಚಿತ್ತಿನ ಸೇವೆನ ಮಾಯ ಭಂಡಾರ ಸೇವೆ ಪ್ರಕಾರವಾದ ಮಾಯಲು ಒಲಕೊಂದು ಈ ಧರ್ಮಶಾವಡಿ ದಾದಮಾತ ಭವಿಷ್ಯತ್ತಿನ ಪುಣ್ಯ ಕಾರ್ಯ ಆವಡ ಸರ್ವ ಕಾರ್ಯವುಳ್ಳ ವಿಘ್ನದಂತೆ ಸುಸೂತ್ರವಾದ ಪತ್ತಪೆ ಜೋಕುಲ್ಲ ಕೈಟು ಪ್ರಕಾರವಾದ ಪುರ್ತದ ಕಾರ್ಯನು ಪೊರ್ಲು ಮಲ್ಪಾದ ಕುರುಡು ಪಂದು ಕುಲಾ ಕುಟುಂಬದ ಪತ್ತಪೆ ಜೋಕುಳ್ಳ ತಲೆ ರಾಜ್ಯ ಸರ್ವೇಂದ್ಯ ಕೊರ್ಪುಂಡು. ಮಾಗಲದಕ್ಕೆಲ್ಲ ಗ್ರಾಮದಕ್ಕೆಲ್ಲ ಊರ ಹಿಸಾಕಲು ಮುದ್ದು ಬಂದಿನ ಕಟ್ಟಡಿ ಗಂಜ ಪರ್ಯಟದ ಮಂಡಳಿ ಬೆಳಿಗ್ಗೆ ಬಂದಿರಲಿ ಎಂಬುದು ಎನ್ನ ಕೂಡ ಬತ್ತನು. ಏರ ಒಪ್ಪುಡ್ಜೋಲು ಸಂಖ್ಯಾ ಮಾತಾಯಿ ಮುಂಚಿ ವರಲಾನ ಬೋತಲು ಭಕ್ತರಿಗೆ ಬಾಲನು ಪತ್ತನು ಎಟ್ಟ ಮುಂಚೆ ತಾವರ ಪೋತಾಳ ಭಕ್ತರಿಗೆ ಬಾಲನು ಬಂಜಾಡ ಬೇಗ ಪತ್ಯೋನು ಹೊಡ್ಕಂದ ಮಗೆ ನಾನು ಪಂಜೇನ ಬಲವಾಸ ಕೇಳುವೆ ಯಾರು ಲಪ್ಪೇರಲತ್ತನ ನಾನು ಅಲ್ಪ ಜನನು ಆವಡುಂದು ನಾನೇ ಲಾಲಿಗು ದಾನೆ ಬನ್ನಾನ ಬಿಡ ರೋನು ಬರ್ಕನ ಬೆರಿ ಬಿಡ ರೋನು ಬರ್ಕನ ಬಂಜೆ ಬಿಡ ರೋನು ಬತ್ತನ ಯಾರು ಪಂಪಾನೆ ಏನ ಮದ ದತ್ತ ದೇವರು ಕೊಡ್ತೀರ ಬರುವ ಅವೇ ಸಾಗಡೆ ಬಲ ಸಂಕಾಲಾಲಿಗು ದಾನೆ ಬರುವನು ಅಪ್ಪನ ಬಲತ್ತ ಸಿರಿಬಿರ ಒಡೆರಂತ ಭೂಮಿ ಲೋಕಗೋ ವಾವ್ ಎಲ್ಲಿ ಹೋದೋ ಮಲ್ಲೆ ಬೇಕಾದ ಚರಣೆ ಅಪ್ಪೇನೆ ದುನಿಯ ಅವ್ವಾನ ಬರ್ತು ಅಪ್ಪೇನೆ ಗರಿಯ ಭಕ್ತ ಜನಿವರಲಾನ ಅದನ್ನ ಮಂಜಾನದನ್ನ ಕಾಗಳು ಬುತ್ತನು ಪಂಪಿನ ಬೇಗ ಕೇಳಿನ ಬಿತ್ತನೆ ಜಿಮ್ಮ ಲೋಕಗೋ ಬೇಗ ಪನಗಯೇ ಯಾವತ್ತು ಪಂಗಿದ ಬಡವೋ ಎಚ್ಚಿಡು ಕೂಲಿದ ಪುಲವೋ ತಗ್ಗಿಜ ಆತನ ದಾನ ಬರ್ತು ಸೂರ್ಯನಾರಾಯಣ ಎದುರಾಡೆ ಉತ್ತರ ಪಡ್ತೋಡು ಕೇಳಿದೆ ಒತ್ತು ಬರ್ತೀರ ದೂತೆ ಒಡೆಗೆ ಪಂಜಿದ ಬಡವೋ ಕೊರ್ಲೆ ಪಟ್ಟಣ ದಾನ ಕಾಲ ದೇವರ ಅಡ್ಡೋಲ ನಿಗುದಾನ ಪಾಡ್ವೇನು ಬಾನ ಕರ್ತರೆ ಬಾಯಿಗೆ ರಕ್ತಳು ಕೊರಿಯರೆ ಬನ್ನಿ ಆರೋಗ್ಯ ಬಾಯಿ ಆರೋಗ್ಯ ಪಂಡಾರೆ ಸಾರಾ ಕೋರಿ ಕೊಡ್ತಾರ ಸಾರಾ ಕುದುರೆ ಬರ್ತಾರ ಪಂಜಿದ ಬಡವೋ ತಗ್ಗಿಜ ಉಳಿಯದ ಪುಲವೋ ಬಾಯಿಜ ಲಾಲಿಗ ದಾನ ಬನ್ವೇನೋ ಈಗ ರಕ್ತಾನೆ ಓಡುವ ಪಿಣ ಬರ್ತೋಡು ನಾನಾಗ ಸೂರ್ಯನಾರಾಯಣ ತಿನ್ಕುರ ಬಿರಲನೆ ಕರ್ತೇರೆ ಯಾರು ಯಾರು ಯಾಲತ್ತಾರ ಮಹಾಲಕ್ಷ್ಮೀ ದೇವಿ ರತುನಾಥ ಹರದೋ ಕುಸುಮ ಹವಾಯಿಗೋ ಪಾಡ್ವೇಲ ಕುಮಾರ ಹವನ್ನಗೋ ಪಂಜಿದ ಬಡವೋ ತಕ್ಕಡು ಕೂಲಿದ ಬುಲೆವೋ ಹೋಗೋಡು ಲಾಲಿಗ ದಾನ ಬರುವೇನೋ ಎಚ್ಚೆತ್ತೆ ಜನಲಾದ ಬುತ್ತನು ಯಾರಿಗೂ ರಾಜನು ಬರ್ತದೆ ಆಲಯ ಪಂಡದ ಬೇಗ ಅಲಾಲಿಗೆ ಬಂಡೇರಿ ಕಟ್ಟಾದ ವಿತ್ತ ವಯ್ಯ ರಾಜ ಗೋದಾನ ಬಾಪೆ ನಿಪ್ಪಲ್ಲ ಸೀಮೆ ದಾದಟ್ಟು ಒಡೆದು ಬರುವೆ ಚಾಮುಂಡಿ ಬೆಟ್ಟ ಆತೋದಿನದ ಒರಿಯಾಂಡ ಪಡ್ತೋ ನಾನು ಅಳಿತ ಮರ್ಕೆಲ್ಲು ನಾನಿಗುದಾನ ಗುರುವೇನೋ ಬೆಳವಲು ತುಪ್ಪೆ ಬೆಂಜನ ಪದವುದ ಮಣ್ಣಿಗೆ ಅವಲತ್ತ ತೂರಗಾಳಿಗೆ ಬೇಗ ತೋಜುಡುವೆ ವಿಜ್ಞಾನ ಪದವು ದಾಕಟ್ಟು ಯಾವತ್ತೂ ಗಾದ ಅವನುವೆ ಹಾಲಾಡಿದ ಮನ್ನ ನಾನು ತೋಜುಡುವುದಲ್ಲ ಕೇಳ್ತು ಸಾರಾ ತೂಟದ ವರದಾನ ಬಲವನರೆ ಅವಲತ್ತ ತೂರಗ ತೋಜುಡು ಸತ್ತ ಬೆಚ್ಚದ ಮಣ್ಣೆ ಭಗವತಿ ಬಲ ಬಾಗೋರು ಚತುರೆ ಪಡ್ಪದೆಯೇ ಸತ್ತಿದ್ದ ಮಣ್ಣು ಿ. ರಾಜ್ಯ ಗ್ರಾಮ ಪತ್ತಕರೆ ಮಾಗಣೆ ಮನಸ್ಥಾನ ನಮ್ಮೊಂದು ಬೈದಿನ ಚಿತ್ರ ಬರ್ಕೆದ ಕುಲಾ ಕುಟುಂಬ. ಈ ಕುಲಾ ಕುಟುಂಬಗಳು ಅಪ್ಪೆ ಬಾಲೆ ತಗೆತ್ತಂಗಡಿ ಎಲ್ಲಿ ಮಲ್ಲೆ ಆಣುಪೊಣ್ಣು ಪಂಚವರ್ಣದ ಮನ್ನಡು ಆರಾಧನೆ ಕರ್ತು ಬೈದಿನ ಸರ್ವಶಕ್ತಿಯನ್ನು ದುಮದಿ ಒಂದು ನಮ್ಮ ರಾಜ್ಯಡು ರಾಜ್ಯಭಾರ ಮಲ್ಪನ ಚಿತ್ರ ಮಾಗಣ್ಣ ಕಾತನ ಬತ್ತನ ಚಿತ್ರ ಪುತ್ತೆಯ ಸೋಮನಾಥ ದೇವರನ ಮಹಾಪೂಜೆಗೆ ತರತಕ್ಕ ಒಂದು ಬ್ರಾಹ್ಮಣ ಪ್ರಕಾರವಾದ ಅಧಿಕಾರ ಚಿತ್ರ ಸುಬ್ರಾಯ ದೇವರನ ಧರ್ಮನ ದುಮದಿ ಒಂದು ರಾಜ್ಯಗೂ ಎದೆಕೊರಂಚಿತ್ರ ಕುಕ್ಕಿಂದಾಯ ಕೊಡಮಂದಾಯನ ಧರ್ಮನ ದುಮದಿ ಒಂದು ಇರುವೆರು ವೈದ್ಯರಲ್ಲ ಸೂರ್ಯದ ಆಧಾರ ಬರ್ತೊಂದು ಈ ಬರ್ಕೆದ ಕುಲ ಕುಟುಂಬ ಆರಾಧನೆ ಕರ್ತವ್ಯದ ಮೌಲನಾಗನ ಪಂತರ ಬತ್ತೊಂದು ಸ್ಥಳದನಾಗ ಬೆರ್ಬೆರ್ನ ಕೃಷ್ಣನ್ ತೆಲ್ಪ ಒಂದು ಕ್ಷಾವರ್ಧವಾಮುಡು ಅಧಿಕಾರ ಬೆರ್ಬ ಚಿತ್ರ ಅಮನೋರ್ನ ಧರ್ಮನ ದುಮದಿ ಒಂದು ಅವೇ ಪ್ರಕಾರವಾದ ಮೂಲಮೈಸಂದಾಯ ಪರಿವಾರ ಶಕ್ತಿಗೆ ತರೆತಗ್ಗಾದು ಸೂತ್ರಗೂ ಕಟ್ಟುಕಾವಲಂಚಿತ್ರ ಶಕ್ತಿ ಗುಳಿಗ ಮಂಜುರ್ಲಿಗ್ ರಾಜ್ಯ ಕೂಡಿಕರಟು ಸೇರ್ದಿನ ಸದ್ಭಕ್ತಿರ್ನ ತನುಮತ್ಯಡು ನೇಮದ ಕಟ್ಲಿಡ ತರತಗ್ಗಾದ ಮಲ್ಪನ ಪ್ರಾರ್ಥನೆ. ಸ್ವಾಮಿ ಗುಳಿಗ ಮಂಜುರ್ಲಿ ದೈತ್ಯಪಿಂಡ ನಾಶ ಬೋಡಾದು ದೇವಪಿಂಡ ಒಲಿಪರೆ ಬೋಡಾದು ಧರ್ಮ ಪ್ರಕಾರವಾದ ತ್ರಿಮೂರ್ತಿಲು ಪ್ರಕಾರವಾದ ದಿಕ್ಕೆಡದುಗಳ ಚಿತ್ರ ಸಮಯ ಸಂದರ್ಭಡು ಧರ್ಮ ಪ್ರಕಾರವಾದ ನೆಲವುಳ್ಳ ಸಖ್ಯ ಪ್ರಕಾರವಾದ ತಂದೆ ಚಿತ್ರ ಬಾಲಿಲಿಗ ಪ್ರಕಾರವಾದ ಜನನ ಕೊಟ್ಟು ಜನನ ಕೊರ್ಣ ಚಿತ್ರ ಬಾಲಿಲೇ ಪ್ರಕಾರವಾದ ಕೆದ್ದು ತಿಂಪಿನ ಚಿತ್ರ ಕಾಲದ ಬಾಲು ಒದಗದು ಬನ್ನಗ ಅಂಚಿತ್ರ ಸಮಯ ಸಂದರ್ಭಡು 24ನೇ ಬಂಜಿ ಪ್ರಕಾರವಾದ ಬಂಜಿಡು ಬರೆಯುವ ಚಿತ್ರ ಸಮಯ ಸಂದರ್ಭ ಬಂಜುಡುತ್ತಿನ ಚಿತ್ರ ಮಾಯಕದ ಗರ್ಭ ಪಿತ್ರೆಯಪ್ಪನ ಚಿತ್ರ ಕೇಂದ್ರ ಚಿತ್ರ ಸಮಯ ಸಂದರ್ಭ ಒಯ್ಟ ಬರಡಪ್ಪ ಬನ್ಪಿನ ಚಿತ್ರ ಭೂಮಿಗೆ ಜನನಾಡು ಬನ್ಪ ಚಿತ್ರ ವಾಕ್ಯನು ಕೇಂದ್ರಗ ದೇವೇರು ಕೊರ್ತಿನ ಕಡಿಂಡು ಬಾಲೆ ಐಟೆ ಬಾಲ ಬನ್ಪ ಚಿತ್ರ ವಾಗ್ದಾರನೇ ಅಪ್ಪೆ ಕೊರ್ಪಿನ ಕಾಲ ಅಂಚಿತ್ರ ಕಡಿನ ಪ್ರಕಾರವಾದ ಭೂಮಿಗೆ ಜನನಾಯಡ ನರಕದ ಬಾಲೆಂದ ಪ್ರಕಾರ ಲೋಕಗೊಂಡಾಡಲು ಬನ್ಪ ಚಿತ್ರ ವಾಕ್ಯನು ಪ್ರಕಾರ ಅತಿ ಒಂದು ಬಲತ ಸಿರಿಮಿರನೇ ಉಡುತ್ತೊಂದು ಪ್ರಕಾರವಾದ ಭೂಮಿಗೆ ಪ್ರಕಾರವಾದ ಜನನ ಒಂದು ಜನನ ಚಿತ್ರ ಶಕ್ತಿ ಶಕ್ತಿಯಾಕಾರದ ಗಾತ್ರಡೇ ಬಲವನ ಚಿತ್ರಕಾಲ ಎತ್ತಿ ಅಪ್ಪಿನ ಪುಟ್ಟ ಎಂಬ ಪ್ರಕಾರವಾದ ಕೀರ್ತಿ ಎರಡು ಕೋಲಾಟ ಕೊಬ್ಬರ ಚಿತ್ರ ಸಮಯ ಸಂದರ್ಭಡು ತ್ರಿಮೂರ್ತಿನ ಪ್ರಕಾರವಾದ ವರದಾನಗೂ ಮಾಡೋ ಚಿತ್ರ ಕಾಪುರ ಚಿತ್ರಕಾಲ ದಾಯಕಪ್ಪ ದಾಯಕ ಜನನ ಕೊರಿಯರು ಬನ್ಪೆ ಚಿತ್ರ ವಾಗ್ದಾರನು ಕೇಂದ್ರಕ ಬಡವಾಪುಣು ಬಾಜಿಲಾಪುಣು ಬನ್ಪೆ ಚಿತ್ರ ಅಪ್ಪಣನ ಕೇಂದ್ರ ಚಿತ್ರ ಕಾಲಡು ಸಾರಾನೆ ಸಾರ ಕುದುರೆಯನ್ನು ಕರ್ತದ ರಕ್ತಾರ ಕೊರ್ಪಿನ ಚಿತ್ರ ಸಮಯ ಸಂದರ್ಭಡು ಬಂಜಿದ ಬಡವುಲ ಬೋಪುಜಿ ಕೂಲಿದ ಕೊರ್ಪುಲಾಭವನ್ನ ಚಿತ್ರ ಸಮಯ ಸಂದರ್ಭ ಧರ್ಮ ಪ್ರಕಾರವಾದ ಆದಿನಾರಾಯಣ ದೇವರೇ ಕಿಂಕನ ಬಿರಲು ಕರ್ತದ ರಕ್ತಾರ ಕೊರ್ಪಿನ ಚಿತ್ರ ಸಮಯ ಸಂದರ್ಭಡು ಆದಿನಾರಾಯಣ ದೇವರೇ ಭೂಮಿಗೆ ಎರಗುನ ಚಿತ್ರ ಕಾಲದ ಬಾಲು ಒದಗದು ಬನ್ನಗ ಆ ಇಂಚಿತ್ರ ಶಕ್ತಿ ಮೇಲ್ಮಂಡಲು ಆಳ್ರ ಸಾಧ್ಯಚಿ ಭೂಮಂಡಲ ಜಪ್ಪುಡು ಬಂಪ ಚಿತ್ರ ಅಪ್ಪನೇ ತ್ರಿಮೂರ್ತಿಲು ಕೊರುಂಡಿರು ಸಪ್ತ ದುರ್ಗಿಯರ ಪ್ರಕಾರವಾದ ಭೂಮಂಡಲ ಜಪ್ಪು ಚಿತ್ರ ಸಮಯ ಸಂದರ್ಭಡು ಅಗಲ ದೂತೆಯಾದ ಜಪ್ಪುಲ ಪಂಪ ಚಿತ್ರ ವರದರುಣ ಪ್ರಕಾರ ತ್ರಿಮೂರ್ತಿಲು ಕೊರ್ಪಿನ ಚಿತ್ರ ಕಾಲಡು ಆ ಮೇಲ್ಮಂಡಲ ಬಡೊಂದು ಶಿವರಾಜದ ಕಟ್ಟಕ ಪ್ರಕಾರವಾದ ಅಸರ್ಪಡು ಪಂಪ ಚಿತ್ರ ನಿರ್ಧಾರ ದೀಪಿನ ಚಿತ್ರ ಕಾಲ ಆ ಶಿವರಾಜನ ಕಟ್ಟುಬಡೊಂದು ಸಪ್ತದುರ್ಗಿಯರನ ದೂತಾದ ಪ್ರಕಾರವಾದ ಪಡವುಡು ಪ್ರಕಾರವಾದ ಪೆಪ್ಪುಲ್ಲ ರಾಜ್ಯ ಬಡೊಂದು ತುರುವನಾಡು ಜಪ್ಪುನ ಚಿತ್ರ ಸಮಯ ಸಂದರ್ಭ ಅಧಿಕಾರಡು ಪರಮಾತ್ಮ ಪಂಜುಲಿ ಮೆರೆದಾಡು ಚಿತ್ರ ಕಾಲ ಆ ಸಪ್ತದುರ್ಗಿಯರನ ಪ್ರಕಾರವಾದ ದೂತೆಯಾದ ಜಪ್ಪುನ ಚಿತ್ರ ಸಮಯ ಸಂದರ್ಭಡು ಪರಮಾತ್ಮ ಪಂಜುಲಿ ಎದುರಪ್ಪ ಬೋಪಿನ ಚಿತ್ರ ಕೊಡ್ತು ಚಿತ್ರ ಪರಮಾತ್ಮ ಪಂಜುಲಿ ಎನ್ನ ಪ್ರಕಾರ ಅಧಿಕಾರಕ್ಕೂ ಬೋಡು ಬಂಪ ಚಿತ್ರ ಸಪ್ತದುರ್ಗಿಯರ ಪ್ರಕಾರ ನಿರ್ಧಾರಕ್ಕೆ ಚಿತ್ರ ಸಮಯ ಸಂದರ್ಭಡು ಸಪ್ತದುರ್ಗಿಯರನ ಪ್ರಕಾರವಾದ ದೂತೆಯಾದ ಪ್ರಕಾರವಾದ ತುಳುವನಾಡು ಪ್ರಕಾರವಾದ ಗಂಗಾದೇವಿನ ಪ್ರಕಾರವಾದ ಜಲದ್ರಿ ಪ್ರಕಾರವಾದ ಸಂಚಾರ ಚಿತ್ರ ಕಾಲ ಆ ಪ್ರಕಾರವಾದ ಸಶಿಸ್ತ್ರದ ಮಣ್ಣುಗೆ ಬರ್ಪಿನ ಚಿತ್ರ ಸಮಯ ಸಂದರ್ಭಡು ಅಪ್ಪ ಭಗವತಿನ ಪ್ರಕಾರವಾದ ದೂತೆಯಾದ ಪ್ರಕಾರವಾದ ಗುಲಿಗೈ ಮೆರೆಯುವ ಚಿತ್ರ ಕಾಲಡು ಆ ಚಿತ್ರ ಶಕ್ತಿ ಪ್ರಕಾರವಾದ ಎನ್ನ ಪ್ರಕಾರ ಕ್ಷೇತ್ರಪಾಲೆ ಬಂಪ ಚಿತ್ರ ಅಧಿಕಾರ ಮೆರೆದ ಚಿತ್ರ ಸಮಯ ಸಂದರ್ಭದ ಪಾಲೆ ಆ ಪರಮಾತ್ಮ ಮಂಜುಲಿ ಪ್ರಕಾರವಾದ ಎದುರಾಡಿ ಬೋಪಾದ ನಲಧರ್ಮ ಪ್ರಕಾರವಾದ ಕಾಲು ಪಂದು ಕಪಟ ಗೊಬ್ಬರ ಚಿತ್ರ ಸಮಯ ಸಂದರ್ಭಡು ಆ ಪುತ್ರ ಪರಮಾತ್ಮ ಪಂಜುರ್ಲಿ ಕೊರಿಸಿದ ವಾಗ್ದಾನ ಕಟಿಯಿಲ್ಲ ಜತ್ತಿ ಬಾಕಿಲು ಪ್ರಕಾರವಾದ ಭೂಮಿದ ಅಧಿಕಾರ ಮೆರೆದ್ರಾಡ ಚಿತ್ರ ಸಮಯ ಸಂದರ್ಭಡು ಎನ್ನ ಎಡತ ವರ್ಗಿಲು ಪ್ರಕಾರವಾದ ಸ್ಥಾನಮಾನ ಕೊರ್ಪಯವನ್ಪ ಚಿತ್ರ ಕಾರಣ ಗೊತ್ತಿನ ವಾಗ್ದಾನ ಜಾಗ್ರತೆ ಜಾಗ್ರತೆ ಕಟ್ಟಡ ಕಟ್ಟೆ ತಾವು ತಾವು ನೆರವುನ ಚಿತ್ರ ಸಮಯ ಸಂದರ್ಭಡು ಈ ರಾಜ್ಯ ಬರ್ತ ಚಿತ್ರ ಸಮಯ ಸಂದರ್ಭ ಸೋಮನಾಥ ದೇವರನ ಮಹಾಪೂಜೆಗೆ ತರತಕ್ಕಾದ ಸುಬ್ರಾಯ ದೇವರನ ಧರ್ಮನ ದುಂದಿಯೊಂದು ಕೊಡಮಂದಾಯ ಕುಕ್ಕಿಂದಾಯ ಆಧಾರ ಬರ್ತೊಂದು ಇರುವೆರು ಬೈದರಿನ ಧರ್ಮನ ದುಮದಿ ಒಂದು ಈ ಬರ್ಕ್ಯದ ವಾಮದ ಅಧಿಕಾರ ಮೇಲಿರುವ ಚಿತ್ರ ಅಪ್ಯಾಮನ್ನೂರ ಆದಿ ಅಧಿಕಾರ ದುಮದಿ ಒಂದು ಶಾಬರ್ತ ಮಾವರ್ತ ಚಿತ್ರ ಪರಿವಾರ ಶಕ್ತಿಗೆ ತರದಗ್ಗಾದ ಈ ಭೂಮಿದ ಅದೇಕಿದ ದೈವ ಯಾವರಾಣಿ ಶತಮಾನ ಕಾಲಡು ಇಲವುಳ್ಳ ಶಕ್ತಿ ಪಡಲಿನ ನಿಜವನ್ನು ಬೈದರ ಚಿತ್ರ ನಿರ್ಣಯ ಮಾನವರಿ ಮದಿಪರ ಅಸಾಧ್ಯ. ಪತ್ತಿನ ದೈವಗಳು ಇತ್ತೆ ತಾವು ನಮ್ಮದು ಆಗ ಭೋಗ ಪಂಚಪರ್ವ ಪ್ರಕಾರವಾದ ಕುಲ ಕುಟುಂಬದ ಕೈಟು ಸರ್ವ ಕಾರ್ಯವಾಗುಲ್ಲ ಪೊತ್ತುದನ್ನು ಪೊಳ್ಳುಡು ಕಲ್ಪವನ್ನು ಬೈದಲ್ಲ ಸಾಧನ ಕುಲ ಕುಟುಂಬದ ತನ್ಮದ್ದನ ಪ್ರಕಾರವಾದ ಆಪತ್ಕಾಲ ಚರಿವುನು ನುರಿವುನು ದಿಕ್ಕೆದ ಗಂಗಲಾಪ ಚಿತ್ರ ಸಮಯ ಸಂದರ್ಭಡು ಒರುವಾಳು ಅಪ್ಪಗೆ ಸರಿಯಾದ ಚಿತ್ರ ಅಮರೂರು ಪ್ರಕಾರವಾದ ಚಾಮರ್ತ ಬಾಮರು ಜೋಗೋಭಟ್ರ ಚಿತ್ರ ಸಮಯ ಸಂದರ್ಭ ಆ ಪುತ್ರ ಪ್ರಕಾರವಾದ ಅಪ್ಪ ಅಮನೂರು ಪ್ರಕಾರ ಕುಲ ಕುಟುಂಬಕ್ಕೂ ಬೋಡಾಪಿ ಲೆಕ್ಕತ್ತಿನ ಬಳುವಾಶೆಯನ್ನು ಕೊಡದು ಆ ಸರ್ವ ಕಾರ್ಯವಾಗುಲ್ಲ ಜತ್ತು ಬಿದೊಳ್ಳೆ ಅಕೇರಿದ ಒಟ್ಟುಗು ಸರ್ವ ಪ್ರಕಾರವಾದ ಕುಲಿಗ ಬಂಜುಲ್ಲಿನ ಪ್ರಕಾರವಾದ ಕಟ್ಟ ಪಾಡ್ಪಾಲೆ ಓರವು ಒತ್ತಾಲೆ ಬಂದ ಚಿತ್ರ ನಿರ್ಧಾರವು ಬೋಡಾದು ಕುಲ ಕುಟುಂಬದ ಭತ್ತ ಪೆಜಕ್ಕುಲು ಏಕಾರಾಶಿ ಆವೊಂಡಿದೆ ಕಾರ್ಯವಾಗುಗು ಜತ್ತು ಬಿದಾನ ಚಿತ್ರ ಸಮಯ ಸಂದರ್ಭ ಭಕ್ತಿ ಚಿತ್ರ ದಿನಮಾನ ಬಾಲಭಾಸ್ಕರ್ಗೆ ಸರಿಗತ್ತಿಗೆ ಮತ್ತು ಅಸ್ತೋಮುಪ್ಪ ಚಿತ್ರ ಗೋದೋಳಿ ಮೂರ್ತ ಈ ಭೂಮಿಯ ಪ್ರಕಾರವಾದ ಅಮನೂರು ಗಾಪಿನ ಚಿತ್ರ ಸೇವೆಯ ಪ್ರಕಾರವಾದ ಸರ್ವೋಲ್ಲ ಮಲ್ಪಾದ ಈ ಶಕ್ತಿ ಸಾನ್ನಿಧ್ಯಕ್ಕೂ ಬೋಧ ಚಿತ್ರ ಭೋಗದ ಕಟ್ಟೆಯನ್ನು ಮಲ್ಪಾದ ಸೇರ್ದಿನ ಸದ್ಭಕ್ತರ ಪ್ರಕಾರವಾದ ಭೂರಿ ಭೋಜನ ಅನ್ನ ಸಂದರ್ಭದ ಕಟ್ಟು ಕಾರ್ಯಕ್ರಮ ಸಾಲು ಸರ್ವೋಪ ಕಾರ್ಯವಾಗುಲ್ಲ ಅದೇ ಒಟ್ಟಡು ಇನವುಳ್ಳ ಶಕ್ತಿಲಿನ ರಾಜ್ಯದ ಕಲಕ ನೇಮದ ಕಟ್ಟೆಡೆ ಸತ್ಯದ ನುಡಿ ಸಾಯದ ಗಂಧ ಸರಂಗ ಭಕ್ತರು ಬರ್ಪ ಚಿತ್ರ ನಿರ್ಧಾರ ಇದು ಕುಲಾಕುರ್ಮ ಮಂತ್ರ ಚಿತ್ರ ನಿರ್ಧಾರ ಒರುವಾಳು ಪಳಗಡಿತ್ತು ಚಿತ್ರ ಮಾಯನು ಮದುಬಿಚ್ಚೆ ಮೂಜಿಕಣ್ಣ ಮುಕ್ಕಣ್ಣೇಶ್ವರ ಪ್ರಕಾರ ಮಾನಾದ ಸಾಧಿನ ಸಾಧಕ ಬೀದಿನ ವಿಧಾನ ಮತ್ತೊಂದು ಕುಲ ಕುಟುಂಬದ ಅಸ್ತಮಾಮುಡು ಪ್ರಕಾರವಾದ ಏರ್ಪ ಒಂದು ಸಾಧನಾ ಪ್ರಕಾರವಾದ ಜಾಲಮುಂಡೆಡುವ ಚಿತ್ರ ಕೂಟಾಯಿ ಮತ್ತರ ಮೇಲೆ ಪ್ರಕಾರ ಕೆರ್ಪಾರು ಆ ಪುತ್ರ ಪ್ರಕಾರವಾದ ಕೂಟಾಯಿ ಮತ್ತಡ ಮಂತ್ರ ಚಿತ್ರ ಜೋಡ್ ಜೋಡನಿಗೆ ಒಳಕೊಂಡ ಚಿತ್ರ ಮಾಯ ಒರುವಾಡು ನಿಗಲ ಬಾಲ್ಯದ ರೂಪ ಗೋಪಾಲ ಗಗ್ಗದ ಗಗ್ಗದಕ್ಷಿಣ ಅವರು ಮತ್ತು ಚಿತ್ರ ಅಪೇಕ್ಷೆಯ ಗ್ರಾಮ ಪತ್ತು ಸಮಸ್ಯೆ ನಮ್ಮೊಂದು ವೈದ್ಯರ ಚಿತ್ರ ಕುಲಾಗುರುವ ಮಂತ್ರ ನಿರ್ಧಾರ ಈ ಪುತ್ರರು ಗ್ರಾಮದೇವರನ್ನ ಅಪ್ಪಣೆ ಬರ್ತಲ್ಲೆ ಭೀಮದೇವರ ಬಲಾವಲಿಕರ ಬರ್ತಲ್ಲೆ ಗ್ರಾಮ ಮನಸ್ಥಾನ ನಮ್ಮೊಂದು ವೈದ್ಯನ ವರ್ಗದ ವಾಮದ ಕುಲಾಕುರ್ಮ ಎಡತ್ತು ಬಲತ್ತು ಉಂಟೊಂದು ದೈವ ದೇವರಿಗೆ ತರೆ ತಗ್ಗಾದ ಮಂತ್ರ ಪ್ರಾರ್ಥನೆ ಮಾಯ ಉಲ್ಲಂಘನೆ ಮಲ್ಪಂದೆ ಪೂರಿಕೆರೆ ಗೊತ್ತಿನ ಭಾಷೆ ಮಾಯ ಹಾಲು ಮಲ್ಪಂದೆ ಎಡ್ಡೆ ಮೂರ್ತ ಎಡ್ಡೆಗಳಿಗೆ ಶೇಷ ರಾಶಿರು ಎಂಗಲ್ಲ ಚಿತ್ರ ಅಪ್ಪೆ ಬೆತ್ತಿ ಮಾನವಿತ್ತು ಪದ್ದಾದಿಗಳಿಗೆ ಪರಿಪೂರ್ಣ. ಭಕ್ತಿ ಬಂದ ಚಿತ್ರ ಮೂರ್ತರು ತುಂಬಿದ ಪ್ರಕಾರ ಕೊಟ್ಟ ಸೇವೆ ಆಚಾರ ವಿಚಾರ ನಡೆಯುವ ಹಲವಾರು ಲೋಪಪ್ಪರೆ ಇವರ ಮಾಯ ರಾಜ್ಯದ ಬರವಲ್ಲ ಈ ಕೊಟ್ಟು ಕಟ್ಲೆಗೂ ಲೋಪ ಬರಬಿಡ. ಈ ಮಣ್ಣకు ಪ್ರಕಾರವಾದ ಪೂರ್ವೀಕರಣ ಧರ್ಮ ಕೊಂಚ ಲೋಪ ಬಿಡಬೇಡ ಕಟ್ಟೆಯನ್ನು ಕರ್ತನಲ್ಲ. ಆ ಕಡೆ ಪತ್ಯ. ఇది చదివొట్టు ಒಬ್ಬನೇ ಮುತ್ತಳು ದಿನ ದಿನ ಬದೊಟ್ಟು ಕೊಟ್ಟಾಯ ಎಣ್ಣೆ ಕೂಡ ಪತ್ತಾಯಿನ ಬೀರ ಅಯ್ಯೋ ಎಲ್ಲವೋ ಬೀರಗೋವ ಬಲ್ಲ ಅಮರು ಮುತ್ತಳ ಗೆದ್ದುದ ಮುತ್ತಳ ಕುಟುಂಬ ರಕ್ಷಣೆ ಬಲ್ಲ ಆಯ ಕೆಲ್ಲ ಬಲ್ಲ ಗುಳಿಗ ಬರುತ್ತಿಲ್ಲ. ಸ್ವಾಮಿ ಗುಳಿಗ ಮಂಜುಳೆ ದಾದನ ಪ್ರಕಾರವಾದ ಧರ್ಮಸ್ಥಳ ಶಾಖ ಪುಣ್ಯಕ್ಷಣ ಕಾರ್ಯ ಆರಿಬೋತಿನ ಬೀಗೋತ್ರ ಧರ್ಮ ಪ್ರಕಾರವಾದ ವಾಕ್ಯ ವಾಮಕುರ ಪ್ರಕಾರವಾದ ಪಡಕಲ್ಲಿಡು ನಿಜವಾದ ಚಿತ್ರ ಮಾಯನು ಅಲೆಗಲಿಗದ ಮಟ್ಟು ನೇಮದ ಕಟ್ಟಡ ರಾಜ್ಯದ ಕ್ಲಿಪ್ಪುಡು ಪತ್ತಾದಿ ಕಟ್ಟಡ ಪ್ರಕಾರವಾದ ಸರ್ವ ಕಟ್ಟಲಿನ ಓದಿಸ್ತಾಮಕ್ಕಳು ಸಂಸಾರ ಪಂಚಿತ್ನ ಗಿಂಡಿಯ ಬೇರು ಮಾಯದೋಲ್ಕೊರಡು ಸತ್ತಿನುಡಿ ಸಾಯದಗಂಧ ಸರಂಗ ಭಕ್ತರು ಬಂದ್ಬಿಟ್ಟಿದ್ದ ನಿರ್ಧಾರದ ಇದು ಪಕ್ಯದ ಕುಲಕೋಟಿ ಕುಟುಂಬ ಪ್ರಕಾರವಾದ ಏಕರಾಶಿ ಯಾವೊಂದು ಮತ್ತು ಚಿತ್ರ ದ್ರಮಾನ ಬಾಲಭಾಸ್ಕರ ಸರಿಗಟ್ಟಿ ಚಿತ್ರ ಗೋದೋಳಿ ಮುಹೂರ್ತ ಪ್ರಸನ್ನ ಕಾಲಡು ಅಪ್ಪಾಮನೂರು ಪ್ರಕಾರವಾದ ಅವರ್ತಕ್ಕಂಥ ಕಾರ್ಯವಾಗಲು ಕುಲಾ ಕುಟುಂಬ ಕೈಟ ಪ್ರಕಾರ ಪೊನ್ನುಡು ಮಲ್ಪ ಒಂದು ಔತಪ್ಪು ಚಿತ್ರಕಾರರು ಸರ್ವಶಕ್ತಿಗಳ ಪ್ರಕಾರ ಭೋಗದ ಕಟ್ಟಲೆ ಪ್ರಕಾರವಾದ ತಂದು ಸೇರ್ದಿನ ಚಿತ್ರ ಸದ್ಭಕ್ತರ ಪ್ರಕಾರವಾದ ಅನ್ನಪ್ರಸಾದರ ಪ್ರಕಾರವಾದ ಕೊರಪಾದ ಧರ್ಮ ಪ್ರಕಾರವಾದ ಪಡಕಲ್ಲಿಡಿತ್ತ ಚಿತ್ರ ಮಾಯನ ಪ್ರಕಾರವಾದ ನೇಮದ ಕಟ್ಟಿನ ಪ್ರಕಾರವಾದ ಹದ್ನಾಜಿ ಕಟ್ಟಿನ ಪ್ರಕಾರವಾದ ಕರ್ಪಣ ಚಿತ್ರ ಕಡೆಗೆ ಮಾನವ ಗೆಂಚ ಬಾಲ್ಯ ಯೌವನ ಮುಕ್ಕೊಲ್ಪಿನ ಮೋಜಿ ರೂಪನ ಶಕ್ತಿಲೇನಂದಿಗಾಗಿ ಶಾಂತ ಬರ್ಬರ ಘೋರಾಬಂಡ ಚಿತ್ರ ಮೋಜಿ ರೂಪ ಉರ್ವಾರು ಪ್ರಕಾರವಾದ ನೇಮದ ಕಟ್ಟಿನ ಪ್ರಕಾರ ಬಾಲ್ಯದ ರೂಪದ ಪ್ರಕಾರ ಬತ್ತೊಂಡರು ಕಕ್ಕರ್ದ ಸೇವೆಯನ್ನು ಕರ್ತೊಂಡರು ಅಗ್ನಿಮಂಡಲ ಬಿಡುತ್ತಂಡರು ನಾಲ್ಕೋಟ ದೇವರಿಗೆ ಸಂಸ್ಕಾರ ಮತ್ವವನ್ನು ಈ ಭರ್ತೃ ಪ್ರಕಾರವಾದ ನೇಮದ ಶಾಪನ ಚಿತ್ರ ಸಮಯ ಸಂದರ್ಭದ ಭಾರ ಕಲಿಗಿರಿ ವಿಷಯಗಳಿಗೆ ದರಬಾರದು ಕೊಟ್ಟು ಅಮೃತಗಳಿಗೆ ಶೇಷಾರಾಶಿ ಜಂಗಲಿ ಪೂರಿಕೆ ಕೊಟ್ಟಿರ ಚಿತ್ರ ಭಾಷೆಯನ್ನು ಮಾಯ ಉಲ್ಲಂಘನೆ ಮತ್ಪಂದೆ ಗ್ರಾಮ ಮನಸ್ಥಾನ ಬರ್ಕೆ ಮಾಮುಖದ ಪತ್ತೆ ಬೇಜೋಕರು ತಲೆ ಬಗ್ಗಾದ ವೆರಿಬಗ್ಗಾದ ದೈವ ದೇವರಿಗೆ ತಲೆ ತಕ್ಕಾದ ಮಾತ್ರ ಪ್ರಾರ್ಥನೆ ಪ್ರಕಾರವಾದ ಮಾಯ ಉಲ್ಲಂಘನೆ ಮಲ್ಪಂದೆ ಹಾಲು ಅಲ್ತದ ಎಡ್ಡೆನ ಒತ್ತದು ಎಂಗಲ್ಲ ಚಿತ್ರ ಅಪ್ಪ ಬೆತ್ತಿ ಕಟ್ಟು ದಿಶದಲ್ಲಿತ್ತು ಪಾಮಡಿ ಗುಳಿಗ ನೆಲಪತ್ತನ ಕಾಲ ಮರಪತ್ತನ ಕಲ ಇದು ಎಂದ ಕಾರ್ಯ ಏಯ್ ಎಂತ ಕಲ ಉಂಟು ಇದು ಎಂತ ಕಾರ್ಯ ಗುಳಿಗದವರ ಕಾರ್ಯ ಯಾ ಗುಳಿಗದವರ ಕಟ್ಟಡ ಪೂಜೆ ಕಟ್ಟಡ ಕಲ್ಲಡ ಅದನ್ನು ಮಂದದ ಎവിടെ ಇದು ನಂದೇ ಬಲ್ಲ ಎവിടെ ಇದು ಎಲ್ಲುಂಟು ಇಲ್ಲಿ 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 ಕೋಳಿ ಉಂಟು ಸಕ್ಕರೆ ಚೋರು ಚೋರುಂಟು ಕೋಳಿ ചെറിയത വലിയത കോഴി ചെറിയത വലിയത് വലിയത് യാ ನನ್ನ ಬೈಕಿಗೆ ಎತ್ತರ ഒരു എത്ര രണ്ട് രണ്ട് ಕಲ್ಲುಂಡು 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 ಮುಳ್ಳುಂಡು ಎಲ್ಲ ಉಂಟು ಎಲ್ಲ ಉಂಟು ಬೈಕಿಗೆ ಎಲ್ಲ ಉಂಟು ಅದು ಪೆರಿಯ ಆಳುಂಡು ಅದು ಕಳ್ಳು ಗುರುತು ಇದು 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 ಕಲ್ಲುಂಡು ಕಲ್ಲುಂಡು ಕಲ ಉಂಟು ಕಲ ಉಂಟು ಮುಳ್ಳುಂಡು ಯಾವುದುಂಟು ಭೂಮಿ ಯಾವುದುಂಟು ಮಂಡು ಗೊತ್ತುಂಡ ಮೇಲೆ ನಾವು ಅಪ್ಪರ್ತ ಬೋಡ ಇಲ್ಲ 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 ಇರುಂಡು ನಿಂಗಲೆ ನಿಂಗಲೆ ಪಾಠ ಉಂಟಾ ಅಪ್ಪತ್ತೆ ಇಲ್ಲ ಇಲ್ಲ ಅಪ್ಪತ್ತೆ ಇಲ್ಲ ಇಲ್ಲ ಪಾಠ. ಆ ಅದೇ ಅಪ್ಪಗಾನಗ ಕುಟುಂಬ ಬಗ್ಗೆ ಚಿತ್ತನ ವಿಚಾರ ಮಲ್ಲ ಪಡಲೆ ಕೆಂಜ ಪರಗದ ಮಣ್ಣು ಸಾಮಾನ್ಯವಾದ ಮನ್ನ ಆಂಕರದ ಮನ್ನಗಿ ನಿಪ್ಪುದ ಒಂದು ರೂಪದ ಜಾಗಿ ಕುಲ್ಲರ ಕುಟ್ಟು ಚಿತ್ತನ ಒಂದು ರೂಪದ ಸರ್ವ ಜಾಗಲ್ಲ ಪೀಠ ಉಲೇನೆ ಹಿರಿಯಾಕಲ್ಲ ಕಾಲೂರು ಅಮಲೂರ್ನ ಬಲಬಾಗು ಇಂಕಲ ಉರಪಡಿ ನೂದಾಲ ಪಟ್ಟೂರ್ದು ತಾಲೂಕಂತೆ ಲಡಾಯಿಯಾಡಿನಲ್ಪ ನಾಲು ಮುಡಿನ ದಿಕ್ಕಿನ ನಾಲು ಮುಡಿ ಅರಿಲ ಪಕ್ಕೊಂದು ಪಾಟಿಗೆ ಪಟ್ಟಲ್ಲದ ಬಟ್ಟಿಗೆ ಬೈದೆ ತಕ್ಕನ ಬಿರಿ ಬದುಕು ಕೆಂಜ ಪರಡಿದ ಮಣ್ಣಿಗೆ ಇಂದು ಹೆಂಗಾಗತ್ತ ಮಲ್ಲ ಜಾಗ ಪುಲಾಡಿ ಗೂರು ಬಂತು ವಿಚಾರನು ಜಾತು ಪೂಜೆ ಅಂಚತ್ತಿ ಅಪ್ಪಗನಗ ಪನರ ತೀರಂದೆ ಒಂಜೂರು ಕೂಡ ವಿಶ್ವರುಡಾಕುಲು ಖಂಡಿತ ಎಲ್ಲ ಮಿತ್ತು ಅಪ್ಪಗಾನಗ ಅಕುಲು ಬಿಡಿನಂದ ಯಾನು ಅಪ್ಪಂಡ ಎಂಕಲೆಗು ಗುರುದು ಬಟ್ಟಂಡ ನಳತು ಪರಬಾರಿಗೆ ಮತ್ತೊಂದು ಬೈಸಿ ಜಿತ್ತಿನ ಗುಳಿಗ ಬಂಜುರ್ಲಿ ಅಪ್ಪಂಡ ಇಂಚಿನ ಇತ್ತಿಂದಲ್ಲ ಯಾನು ಕೊಟ್ಟು ಕಟ್ಟದು ಕೊಡ್ತೀನಿ ಗುಳಿಗದ ಸರ್ವ ಕಾರ್ಯಗಳಿಗೆ ಬಿತ್ತದ ಬಾಡ ಅಲ್ಲಿ ಕಟ್ಟೋಡು ನನ್ನ ಕುಟುಂಬವು ಗುಳಿಗೀನೆ ಮಲ್ಲೆ ಸತ್ಯ ವಿಚಾರನು ದೇವಿರ್ಲ ಈನೆ ಮಂಜೂರು ಎಲ್ಲ ಹುಟ್ಟು ಗುತ್ತಿನ ಬಲಾಭಾಗುಳು ಈ ವರಾಮೂರ್ತಿನ ಗುತ್ತಿನ ತೀರ್ಮಾನ ಅಂಚೆತ್ತಿ ಯಾನು ಮಲ್ಲೆ ಬಂತ ತೀರ್ಮಾನ ಈ ಮಣ್ಣು ಮಣ್ಣು ಮಲ್ಲೆ ಗ್ರಾಮ ದೇವಿರ್ ಮಲ್ಲೆ ಅಮುನೂರು ಮಲ್ಲೆ ಕುಟುಂಬದ ಬತ್ತಿ ಮಲ್ಲೆ ಕುಟುಂಬದ ಬತ್ತಿ ಒಂಜೂರು ತರದಾಗದ ಈ ಪುಟ್ಟು ಸಂದರ್ಭದ ಉಂಟೆಡ್ಡ ಅಕಲಿನ ಮರಣ ಮಂದಿರ ಗುಡ್ಪಣ ಮಾಯ ಖಂಡಿತ ದೇವಿಯರು ಗೊತ್ತಿ ಚೆತ್ತನ ಒಂಜಿ ರೂಪದ ಕಟ್ಟೆ ಅಪ್ಪಂಡ ಕಾಲದ ಒಂಜಿ ರೂಪದ ಮದ ಪ್ರೇತ ಬಾಧಗಳು ಅಪ್ಪಂಡ ಈ ಮಣ್ಣಿನ ಮಾತ ವಲ್ದಿಕೆತ್ತನ ಪ್ರಶ್ನೆ ಅಪ್ಪಂಡ ಈ ಮಣ್ಣಿನ ಮಾತ ಒಂಜಿ ರೂಪದ ವಿಚಾರ ಅಕಲಕ್ಕೆಲ್ಲ ಒಂಜಿ ರೂಪದ ಬಿತ್ತರಿಗೆ ಬೇಲಿ ಅಪ್ಪಂಡ ಈತ ತೀರ್ಮಾನ ಮಾತ ಮಲ್ದಿನ ವಿಚಾರಗಳು ನೆಕ್ಕುದಾಲ ದೇವಿಯರು ಪಂಡಿಲಕ್ಕ ನೆಕ್ಕು ಮಾತ ಕುಟುಂಬ ಸೇರಿದು ಗುಳಿಗದ ಪಂಕುಲೆಂಗುಲು ಅಂದು ಅಪ್ಪಂಡ ಆ ಸಾದಿ ನಡಪ್ಪಂದು ಮಕ್ಕಳು ವಚನ ಕೊಟ್ಟಗೆನಾ ಅವರವರು ಕೆಲವೊಂದು ವಾಕ್ಯ ಕೊಟ್ಟೆ ಸಂಜುಗೆ ಕೆಲವೊಂದು ವಾಗ್ದಾನ ಕೊಟ್ಟೆ ಅಂತೂ ಆ ಪೊಲೀಸಿನ ವಾಗ್ದಾನನು ಇಪ್ಪೊಂದು ಗುಲಿಗರೊಂದು ಕರೆಕಟ್ಟಾದ ಆ ಪ್ರಕಾರ ನಡಪುವೇ ಬಂದಂಚಿನ ಬರುವಾಕೆ ಇಲ್ಲಿ ಕುಟುಂಬ ಒಟ್ಟಾದ ಅವನೋಡ ಅಂಚಿನ ಬಂದಿರಲ್ಲ ಕೊಡ್ತಾರ ಸರಿ ಆಮೇಲೆ ಅಪ್ಪೇಡ ಪಂಜುರ್ಲಿಡ ಆ ರೀತಿಯ ವಾಗ್ದಾನಗಳನ್ನ ಕೊಡ್ತಾರ అంటే పొచ్చి పేరు ಕೊಡ್ತಾರ ಯಾನು ಪರ್ಪಣ ಅಂಕರ ಅಹಂಬಾರ ಈ ಮನೆ ಶಕ್ತಿ ಖಂಡಿತ ಕುಟುಂಬತ್ತಂದ ಯಾನು ಯಾನು ಚಂದ ಕುಟುಂಬ ಕುಟುಂಬತ್ತನ ನಂದಾದಿ ಪಾರ್ಲ ಅಪ್ಪಗನ್ನ ಕುಟುಂಬ ಇಕ್ಕಿನ ನಂದಾದಿ ಪಾರ್ಲ ಸಾಧ್ಯ ಕುಟುಂಬವನ್ನು ಬಾಲು ಬರ್ಪದ ಅಕ್ಕಲ ಅಕ್ಕಲ ಉದಾರ ಬಸನ ದಂದ ಕಾರ್ಯ ಮಲ್ಪನ ಯೋಗನು ಕೊತ್ತೆಡ ಏನನ್ನ ತುಳು ಒಂದಿರುಪುರು ಭಕ್ತಿ ಒಂದಿರುಪುರು ಕಮ್ಮಿ ಮತ್ತು ಒತ್ತಟ್ಟು ದಿಯೆಡ್ಡ ಯಾನ ವರದಿ ಕುಟುಂಬಕ್ಕೆ ದೂರ ಅದೇ ಅಜ್ಜತ್ತಿ ಕುಟುಂಬವನ್ನು ಯಾನು ಎದ್ದೆ ಮಾಡ್ತದೆ ಯಾನು ಪಂಡಿಲ್ಲ ಕಟ್ಟು ನಡಪವೇ ಮುನ್ನ ಬಾಸಿರುಕೋಲ್ಲ ಏನನ್ನ ಮರತದ್ದು ಗುಡಿಯಲ್ಲ ಯಾನ್ ಲಕ್ಕ ಒಂದು ಒತ್ತಟ್ಟು ಅಗಲೆಲ್ಲ ಒಂದು ವಿಚಾರದ ಒಂದು ನಮ್ಮನಿದ ಭಾರ ಏನು ಪಾದೆತ್ತನ ಮಾಯ ಗಲಿಗೆ ತತ್ತೆಂಡ ಗುಲಿಗೆ ಅಜ್ಜತ್ತಿ ಪಂಡ ನೆಟ್ಟು ಮಾತ ಅಮ್ಮನೂರು ಕೊಟ್ಟಿನ ಚಿತ್ತನ ಒಂದು ರೂಪದ ಬಾತೆ ನೆಟ್ಟು ಮಾತ ಕರಿದು ಬೋತಿನ ಕುಲು ನೆಟ್ಟು ಮಾತ ಒಂದು ರೂಪ ನುಪ್ಪು ನೀರು ದಾಂತೆ ಒಂದು ರೂಪ ನೆಟ್ಟು ಮಾತ ಇಲ್ಲಿ ಕೋಯಿನ ಕುಲು ಈ ಮಣ್ಣಿಗೆ ಬರೆಯದೆ ಬಂದೆ ಬತ್ತಿನಲ್ಲಿಗೆ ಗುಲಿಗೆ ಅಮ್ಮನೂರು ಸಾಕ್ಷಿ ಪಂಪಿನ ವಿಚಾರ ಈ ಕರಿದು ಬೋತೆಟ್ಟ ಆ ನುಪ್ಪು ನೀರು ಹತ್ತಕ್ಕೆ ಬಂದು ಬೋತಿನ ಚಿತ್ತನ ಸಂಸಾರನು ಮಾತ ಕಟ್ಟೆ ಬರ್ತದೆ ಈ ಮಣ್ಣಿನ ಮಾತ ಪ್ರೇತರು ಸತಿಗೆ ಯಾವುದು ವರ್ಷ ವಿಚಾರ ಮಾತನ್ನ ಸಂಸಾರಕ್ಕೆ ಪಂಜಿಲ್ಲ ಕಾಕೊಂಡು ಗೊತ್ತೊಂದೇಟ ಇನ್ನೇನು ಮಾತ ಸರ್ವಕಾರಣ ಪಂಜಿಲ್ಲಕ್ಕ ಮಕ್ಕಳು ಮಲ್ದೇರ ನನ್ನ ಮಲ್ತೇರ ಕಾಲವು ಸಾಧನ ಒಂದು ಪ್ರಕಾರವಾಗಿ ನಮ್ಮ ಕುಲೈ ಮನಸ್ತಾಪ ಮತ್ತು ಒಂದು ದೇವರ ಕಿರಿಯದೆ ಯಾವ ವಿವಿಧ ಯಾವ ವಿಚಾರವು ದತ್ತಪುತ್ರನ ಸಂಸಾರ ಕಾಲಕ್ರಮೇಣ ಆಪತ್ತುಕಾಲ ಬಂದಾಗ ಪ್ರೇತಬಾಲ ಪ್ರಕಾರವಾದ ಬಸ್ತಿದೆ ಅಂದು ಈ ಧರ್ಮ ಚಾವಡಿ ಸೇರಿದು ಪುನರಪಿ ಆ ಪ್ರೇತಕುಲ ಕಟ್ಟಿನ ಮೋಕ್ಷ ಪ್ರಕಾರವಾದ ಮಲ್ಪಂದೆ ಅಗುಲು ಪ್ರಕಾರವಾದ ಖರೀದಿ ಒಂದು ದಾಪ ದಾಪೋರ್ ಪ್ರಕಾರ ಕುಟುಂಬವು ಬಾಧಕರ್ತಾನ ಬರ್ತೀವಿ ಆ ಬೊಯ್ದಿನ ಚಿತ್ರ ಬಾಧಕರ್ತಾನವು ದೈವ ಕೊರ್ಣಿಯ ವಾಗ್ದಾನ ಪ್ರಕಾರವಾದ ತನ್ನ ನಡಪುವರ ಹಿರಿಯರ್ನ ಆತಿನ ನಿಕಲ್ಲಲಾದು ಪರೆ ಹಿರಿಯರಲಾದು ಪರೆ చాలా ఆచిన ఘటನೆ ಗೊತ್ತುಂದ ಅಂತ ಜತ್ತು ಬರಬಹುದು ಮನಸ್ತಾಪರು ಜತ್ತಬಹುದು ದೇವೇರ್ ತುಂಡ ಯಾವು ಗುಳಿಗೆ ತುಂಡ ಯಾವು ಇಂದು ದೈವ ಪಂಕ್ತಿನ ಅಣ್ಣಂದ ಅಂದು ಬರು ಸಿದ್ಧ ಗುಳಿಗ ಈ ಎಂಚ ಇರೆಗ್ ಗೊತ್ತಿತ್ತೇನೆ ಬನ್ನಿ. ಅವು ಏನು? ಅವು ಏನು? ದತ್ತ ಬೋಸಿನವು ಏನು?